ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪಡೆ ಅಂಚನೆ ಮಿತ್ತದ ಕಾರ್ಯಕ್ರಮ ಪೊರ್ಲು ನಡಪಡೆ ಬಂದ ಏನೊಂದು ಈನಿತ ಈ ಒಂಜಿ ಪತ್ರಿಕಾಗೋಷ್ಠಿ ಉಪಸ್ಥಿತರುಳ್ಳೇರು ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನ ಪ್ರಸಾದ್ ರೈಕಲೆ, ಗೌರವಾಧ್ಯಕ್ಷರಾಯನ ದೇವದಾಸ್ ಶೆಟ್ಟಿ ಕಲ್ಲಿಮಾರು ಗುತ್ತು, ಗೌರವ ಸಲಹೆಗಾರರಾಯನ ಸುದರ್ಶನ ಭಟ್ರೆ, ಕೋಶಾಧಿಕಾರಿಯಾಯನ ರವೀಂದ್ರ ಬಂಗೇರಿ, ಅಂಚನೆ ಗೌರವ ಸಲಹೆಗಾರರಾಯನ ದೇವನ್ ಶೆಟ್ಟಿ, ಕಾರ್ಯದರ್ಶಿರಾಯನ ಸುಂದರ್ ಶೆಟ್ಟಿಗಾರ್ರಿ, ನಮ್ಮ ಆರ್ಥಿಕ ಸಮಿತಿಯ ಸಂಚಾಲಕರಾಯನ ರಾಜಾರಾಮ್ ರೈಕಲೆ, ಪದ್ಮನಾಭ ಗಟ್ಟಿ ಹಿರಿಯರಾಯನ ಪದ್ಮನಾಭ ಗಟ್ಟಿಲು, ಪ್ರಚಾರ ಸಮಿತಿಯ ಸಂಚಾಲಕರಾಯನ ಹರೀಶ್ ಪೂಜಾರು ನಿಖಿಲ ಮಾತ ಮೂಲು ಉಪಸ್ಥಿತರು ನಿರಂಜನೆ ಐತ ಒಟ್ಟಿಗೆ ನಿಖಿಲ ಮಾತ ಈ ಒಂಜಿ ಪತ್ರಿಕಾಗೋಷ್ಠಿ ಭಾಗಿಯಾದುಳ್ಳರು. ನಿಖಿಲ ಮಾತ್ರ ನಾನು ಪ್ರಥಮವಾದ ಸ್ವಾಗತ ಮಾಡ್ಕೊಂಡುಳ್ಳೆ ಜೀರ್ಣೋದ್ಧಾರ ಸಮಿತಿದ ಪರವಾಗಿ ಬಂದುಳೆ. ನಂಗೆ ಮಾತೆಲ್ಲ ಗೊತ್ತುಂಡು ಇನ್ನೇ ಉಳ್ಳಾಲ್ತಿ ಅಪ್ಪೆನ ಒಂಜಿ ಕ್ಷೇತ್ರ ಮುಲ್ಪ ನಿರ್ಮಾಣ ಆತಲೆ. ಈ ಒಂಜಿ ಹಸಿರು ಬಯಲು ಪ್ರದೇಶಡು ಇತ್ತಿನಂಚಿನ ಒಂಜಿ ಜಾಗೆ ಮುಲಾರ ಮುಲಾರ ಅಂಚನೆ ಈ ಒಂಜಿ ಬಯಲ್ದು ಈ ಕಲ್ಲಿಮಾರು ಹೊಸಮನೆ ಮಲ್ಪನ ಈ ಜಾಗೆಡ್ ಈ ಒಂಜಿ ಶಕ್ತಿ ಉದ್ಭವ ಆತಲೆ. ನಂಗೆ ಮಾತೆಲ್ಲ ಗೊತ್ತುಂಡು ಈ ಒಂಜಿ ಹೂವೇ ಒಂಜಿ ದೈವಿ ಶಕ್ತಿದ ಜೊತೆ ಮಾನವೀಯ ಶಕ್ತಿಲ ಸೇರೋಂಡ ಆ ಕ್ಷೇತ್ರ ನಿರ್ಮಾಣ ಆಪಣಿಗೆ ಅಂಚಿನ ಆ ಕ್ಷೇತ್ರ ಬೆಳಗುನು ಮಲ್ಪನವು ನಮ್ಮೊಂದು ಬತ್ತಿನೊಂಜಿನ ವಿಚಾರ. ಆ ದೃಷ್ಟಿ ತೂನಾಗ ನಮ್ಮ ಈ ಭಾಗದ ಶ್ರಮಜೀವಿಲು ಈ ಭಾಗದ ಜನಕಲು ಮಾತ್ರ ಸೇರ್ದು ಅಕ್ಕಲ ಶ್ರಮದ ಪಲೊಟ್ಟು ಅಕ್ಕಲ ಬೆಗರ್ ಈ ಮಣ್ಣಿಗೆ ಸೇರ್ನೆಡ್ದಾದ ಮೂಲೊಂಜಿ ವಿಶೇಷವಾದ ಶಕ್ತಿ ಉಂಡಾದ ನಿಖಲು ಮಾತ್ರ ತೂಂದುಲ್ಲರು. ಇನ್ನೊಂದು ದೈವಿ ಸಂಕಲ್ಪ ಅಂದ್ಮಲ್ಲಕ ಇನ್ನೊಂದು ಬೀಡು ಮನೆ ಅನ್ನತ್ತೆ ಇನ್ನೊಂದು ಮಲ್ಲ ದೇವಸ್ಥಾನದ ಲೆಕ್ಕ ಮೂಲ ಉದ್ಭವ ಆತನೇ ನಿಖಲು ಮಾತ್ರ ತೂಂದುಲ್ಲರು. ನೆಕ್ಕು ಮಾತ್ರ ಕಾರಣ ಆ ದೈವಿ ಸಂಕಲ್ಪನೆಗೆ ಮುಖ್ಯವಾದ ಕಾರಣವಾದುಂಡು. ಅಂಚಾದ ಈ ಒಂಜಿ ಕ್ಷೇತ್ರಡು ಹೆಂಚಿನ ಮಾತ ಎಲ್ಲಂಜಿ 14 ತಾರೀಕು ಜನವರಿ 14 ತಾರೀಕು ಹಿಡಿದು ಜನವರಿ 18 ತಾರೀಕು ಮುಟ್ಟ ನಡಪನೆಂಚಿನ ಈ 3 ದಿನದ ಧಾರ್ಮಿಕ ವಿಧಿಗಳು ಧಾರ್ಮಿಕ ಕಾರ್ಯಕ್ರಮಗಳು ಅಂಚನೆ ಧಾರ್ಮಿಕ ಸಭೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಐತ ಒಟ್ಟಿಗೆ ಈ ಬ್ರಹ್ಮ ಕಲಶ 18 ತಾರೀಕಿಗೆ ನಮ್ಮ ಅಪ್ಪನ ಬಿಂಬ ಪ್ರತಿಷ್ಠೆ ಅದು ಬ್ರಹ್ಮ ಕಲಶಾಭಿಷೇಕ ಅದು ಆ ಬೊಕ್ಕ ಮಹಾ ಅನ್ನ ಸಂತರ್ಪಣೆಲ್ಲ ಮುಲ್ಪ ನಡಪೆರ ಉಂಡು. ಸುಮಾರು ಒಂಜಿ 15,000 ಜನಕ್ಕಲು ಮೂಲು ಸೇರುಣಂಚಿನ ಒಂಜಿ ನಿರೀಕ್ಷೆಲ ಉಂಡು. ಅಂಚಿತ್ತಿ ಒಂಜಿ ಎಡ್ಡ ಕೆಲಸ ಮೂಲು ಆವೊಂದುಂಡು. ಸೋಮನಾಥ ದೇವರನ್ನು ವಂದನೆ ಮಲ್ತಂದು ಅಂಚನೆ ಅಪ್ಪೆ ಉಳ್ಳಾಲ್ದಿ ಅಂಚನೆ ಮುಡದಾಯಿ ಅಂಚನೆ ವಿಶೇಷವಾದ ಈ ಕ್ಷೇತ್ರಡು ಸುಮಾರು ಎಮ್ಮ ತಿಂಗಳು ದಿಂಚಿ ಬೆಂಪಿನ ಮಾತ ಎನ್ನ ಬಂಧುಲೇನು ಅಂಚನೆ ಅಪ್ಪೆಲ್ಲೇನು ವಂದನೆ ಮಲ್ತೊಂದು ನಮ್ಮ ಬಾರಿ ಪೊರ್ಲುದ ಒಂಜಿ ಕ್ಷೇತ್ರ ಮೂಲ ನಿರ್ಮಾಣ ಒಂದುಂಡು ಅಂಚನೆ ಎಲ್ಲಂಜಿ 14 ತಾರೀಕಿಗೆ 17 ಅಂಚನೆ 18 ತಾರೀಕಿಗೆ ನಮ್ಮ ಬ್ರಹ್ಮ ಕಲಶ ನಡಪೆರಂಡು. ಈ ಬ್ರಹ್ಮ ಕಲಶದ ಕಾರ್ಯಕ್ರಮಲು ಇಂಚ ಉಂಡು. ಕ್ಷೇತ್ರದ ಪ್ರತಿಷ್ಠಾ ಬ್ರಹ್ಮ ಕಲಶ ದಿನಾಂಕ 16/1/2019 ಬುಧವಾರದಿಂದ 18/1/2019 ಶುಕ್ರವಾರದವರೆಗೆ ಬ್ರಹ್ಮಶ್ರೀ ಎಡಪದವು ವೇದಮೂರ್ತಿ ಶ್ರೀ ವೆಂಕಟೇಶ್ ತಂತ್ರಿವರ್ಯರ ಪೌರೋಹಿತ್ಯದಲ್ಲಿ ಶ್ರೀ ಸುದರ್ಶನ್ ಭಟ್ ಶಾನುಭೋಗ್ ಮನೆ ಕೊಣಾಜೆ ಇವರ ಮಾರ್ಗದರ್ಶನದಲ್ಲಿ ವಿವಿಧ ಧಾರ್ಮಿಕ ವಿಧಿವಿಧಾನಗಳೊಂದಿಗೆ ಶಾಸ್ತ್ರೋಕ್ತವಾಗಿ ನಡೆಯಲಿದೆ. ದಿನಾಂಕ 16/1/2019 ಬುಧವಾರ ಸಂಜೆ ಅದರ ಮೊದಲು ಇಲ್ಲಿ ಎದುರಿನಲ್ಲಿ ಕಾಣುತ್ತಿರುವಂತಹ ನಾಗದೇವರಿಗೆ ಹಲವಾರು ರೀತಿಯ ಪೂಜೆ ಎಲ್ಲ ನೆರವೇರಲಿಕ್ಕಿದೆ. ಅದ ನಂತರ ಇಲ್ಲಿ ಮಧ್ಯಾಹ್ನ ಭೋಜನದ ವ್ಯವಸ್ಥೆ ಇದೆ. ಆ ನಂತರ 16/1/2019 ಬುಧವಾರ ಸಂಜೆ 4 ಗಂಟೆಗೆ ಸರಿಯಾಗಿ ಸಪ್ತಸ್ವರ ಕಲಾ ತಂಡ ರಿಜಿಸ್ಟರ್ಡ್ ಶಾರದಾ ನಗರ ಕೊಣಾಜೆ ಇದರ ವಠಾರದಿಂದ ವೈಭವದ ಹಸಿರು ಹೊರೆ ಕಾಣಿಕೆಯ ಭವ್ಯ ಮೆರವಣಿಗೆ ಹೊರಡಲಿದೆ. ಈ ಮೆರವಣಿಗೆಯಲ್ಲಿ ದೈವದ ಪರಿಕರಗಳು ಹಸಿರು ಹೊರೆ ಕಾಣಿಕೆ ಇದೆಲ್ಲ ಬರಲಿಕ್ಕಿದೆ. ನಾಡಿನ ಗಣ್ಯ ವ್ಯಕ್ತಿಗಳ ಆತಿಥ್ಯದಲ್ಲಿ ಉದ್ಘಾಟನಾ ಸಮಾರಂಭ ಶ್ರೀ ಶಾರದಾ ಕಲಾವೇದಿಕೆಯಲ್ಲಿ ನಡೆಯಲಿದೆ.
ಅನಂತರ ಉಳ್ಳಾಲ್ತಿ ಅಮ್ಮನವರ ಬಿಂಬ ಹಾಗೂ ಇತರ ಪರಿಕರಗಳೊಂದಿಗೆ ಜನರು ಸಮರ್ಪಿಸಿದ ಹಸಿರು ಹೊರೆ ಕಾಣಿಕೆ, ಚೆಂಡೆ, ವಾದ್ಯ, ಬ್ಯಾಂಡು ಹಾಗೂ ಕೀಲುಕುದುರೆಯೊಂದಿಗೆ ವಿಶ್ವವಿದ್ಯಾನಿಲಯದ ಮಾರ್ಗವಾಗಿ ಈ ಕ್ಷೇತ್ರವನ್ನು ಪ್ರವೇಶಿಸಲಿದೆ. ಆನಂತರ ಕ್ಷೇತ್ರದಲ್ಲಿ ದೀಪ ಪ್ರಜ್ವಲನೆಯೊಂದಿಗೆ ಉಗ್ರಾಣ ಮುಹೂರ್ತ ನಡೆದು ಶ್ರೀ ವೈದ್ಯನಾಥ ಕಲಾವೇದಿಕೆಯಲ್ಲಿ ಶ್ರೀ ಷಣ್ಮುಖ ಬಾಲ ಕಲಾವಿದರು ಸಜಿಪ ಇವರಿಂದ ಪೂ ಪಿಂಗಾರ ಎಂಬ ವಿನೂತನ ಕಾರ್ಯಕ್ರಮವೊಂದು ನಡೆಯಲಿದೆ. ದಿನಾಂಕ 17/1/2019 ಗುರುವಾರ ಶ್ರೀ ಕ್ಷೇತ್ರಕ್ಕೆ ತಂತ್ರಿವರಿಯರ ಆಗಮನವಾಗಲಿದೆ. ಆನಂತರ ವಿವಿಧ ಧಾರ್ಮಿಕ ವಿಧಿವಿಧಾನಗಳು ಶಾಸ್ತ್ರೋಕ್ತವಾಗಿ ನಡೆಯಲಿದೆ. ಸಂಜೆ ಗಂಟೆ 7ಕ್ಕೆ ಸರಿಯಾಗಿ ನಾಡಿನ ಗಣ್ಯ ವ್ಯಕ್ತಿಗಳ ಆತಿಥ್ಯದಲ್ಲಿ ಧಾರ್ಮಿಕ ಸಭೆ ನಡೆಯಲಿದೆ. ಕಳವಾರು ಬೆಂಕಿನಾಥೇಶ್ವರ ಯಕ್ಷಗಾನ ಮಂಡಳಿಯವರಿಂದ ಶ್ರೀದೇವಿ ಲೀಲಾಮೃತ ಎಂಬ ಯಕ್ಷಗಾನ ಬಯಲಾಟ ಕೂಡ ಇಲ್ಲಿ ನೆರವೇರಲಿದೆ. ದಿನಾಂಕ 18/1/2019 ಶುಕ್ರವಾರ ಶ್ರೀ ಉಳ್ಳಾಲ್ತಿ ಅಮ್ಮನವರ ಬಿಂಬ ಪ್ರತಿಷ್ಠೆ ಹಾಗೂ ಬ್ರಹ್ಮಕಲಶಾಭಿಷೇಕ ನಡೆದು ಮಧ್ಯಾಹ್ನ ಮಹಾಪೂಜೆ ಅನ್ನ ಸಂತರ್ಪಣೆ ನಡೆಯಲಿದೆ. ಆನಂತರ 6 ತಂಡಗಳಿಂದ ಭಜನಾ ಸಂಕೀರ್ತನೆಗಳು ನಡೆದು ಸಂಜೆ 5 ಗಂಟೆಗೆ ಸಾಮೂಹಿಕ ದುರ್ಗಾಪೂಜೆ ನಡೆಯಲಿದೆ. 6 ಗಂಟೆಗೆ ಸರಿಯಾಗಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆಯಲಿದ್ದು ಒಡಿಯೂರು ಕ್ಷೇತ್ರದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಅವರು ಆಶೀರ್ವಚನ ನೀಡಲಿದ್ದಾರೆ. ಕಟೀಲು ಕ್ಷೇತ್ರದ ಅನುವಂಶೀಯ ಅರ್ಚಕರಾದ ಅನಂತ ಶರಣರು ದೀಪ ಪ್ರಜ್ವಲನೆ ಮಾಡಲಿದ್ದಾರೆ. ಶ್ರೀ ದೇವಿ ಎಜುಕೇಷನ್ ಟ್ರಸ್ಟ್ನ ಅಧ್ಯಕ್ಷರಾದ ಸದಾನಂದ ಶೆಟ್ಟಿ ಅಧ್ಯಕ್ಷತೆ ವಹಿಸಲಿದ್ದಾರೆ. ಅದಲ್ಲದೆ ಕೋಟಾ ಶ್ರೀನಿವಾಸ್ ಪೂಜಾರಿ, ನಳಿನ್ ಕುಮಾರ್ ಕಟೀಲ್, ವೇದವಾಸ್ ಕಾಮತ್, ಶ್ರೀ ಬಾಲಕೃಷ್ಣ ಭಟ್ರು, ನವೀನ್ ಚಂದ್ರ ಡಿ ಸುವರ್ಣ, ಸನತ್ ಕುಮಾರ್ ಶೆಟ್ಟಿ, ರಮನಾಥ್ ಹೆಗ್ಡೆ, ಶ್ರೀ ಸೀತಾರಾಮಯ್ಯೆ, ಕುಶಾಲ್ ಭಂಡಾರಿ, ಶ್ರೀ ವೇಣುಗೋಪಾಲ್ ಎಲ್ ಶೆಟ್ಟಿ, ಶ್ರೀ ಪಿ ಬಿ ದಿವಾಕರ್ ರೈಪೆರಾಜೆ, ಪ್ರಶಾಂತ್ ಕಾಜವ, ಶ್ರೀ ವಿಶ್ವನಾಥ್ ಗಟ್ಟಿವಗ್ಗ, ಶ್ರೀ ವಿಜಯಕುಮಾರ್, ಶ್ರೀ ವಿಜಯಗೌಡ ಇವರೆಲ್ಲ ಈ ಒಂದು ಧಾರ್ಮಿಕ ಸಭೆಯಲ್ಲಿ ಭಾಗವಹಿಸಲಿದ್ದಾರೆ. ಅದೇ ರೀತಿ ರಾತ್ರಿ 9 ಗಂಟೆಗೆ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ಬಳಗದವರಿಂದ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ಎಂಬ ಪೌರಾಣಿಕ ತುಳು ನಾಟಕ ನಡೆಯಲಿದೆ. 3 ದಿನಗಳ ಪರ್ಯಂತರ ನಡೆಯಲಿರುವ ಈ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಲ್ಲಿ ಸುಮಾರು 5,000ಕ್ಕೂ ಮಿಕ್ಕಿ ಜನರು ಬರುವ ನಿರೀಕ್ಷೆ ಇದೆ. ನಮ್ಮ ಈ ಬೊಲ್ಮೋಡು ಬೊಳ್ಮ ಕೊಣಾಜೆ ಅನಾದಿ ಕಾಲಡು ಜೈನರ ನಕಲ ಆಡಳಿತ ಮೂಲಿತ್ತಂದು. ಈ ಜೈನರ ನಕಲ ಆಡಳಿತದ ಕಾಲದ ಪೊರ್ತುಡು ಉಳ್ಳಾಲ್ದೆಪ್ಪೆ ಈ ಮೇಟ ಒಂದು ಪೋನಾಗ ಊರ್ದ ಪೊರ್ಲುದು ಆ ಬೀಡುದ ಇಲ್ಲಾಲು ನೆಲಾದಿತ್ತೇರೆ ಬಂಡದು ಒಂದು ಹಿನ್ನೆಲೆ ಉಂಟು. ಈ ಬೀಡುದ ಇಲ್ಲಾಲು ನೆಲೆ ಆದಿತ್ತದು ಅವಳು ಜೈನರ ನಕಲ ಆರಾಧನೆ ಮಲ್ತೊಂದಿತ್ತೇರು. ಕಾಲಕ್ರಮೇಣ ಜೈನ ಸಂತತಿ ಅಕ್ಲೆ ಸಂತತಿ ಜಾಂದು ನಶಿತು ಪೋಯಿನ ಪೊರ್ತುಡು ಒಂದು ಈ ಬೂಡ್ದ ಜೈನರ ನಕಲ ಆಸ್ತಿನ ಧರ್ಮಸ್ಥಳಗೂ ಆಕಲು ದಾನ ಕೊಡ್ದು ಆಕಲ ಸಂತಾನ ಮೂಲ ಹಳೆಯಂತರ ಅದು ಪೋದ ಇವಕ್ಕ 70 ವರ್ಷ ಸಾಧಾರಣ ಒಂದು 500-800 ವರ್ಷದ ಇತಿಹಾಸ ಒಂದು 5 ಪಕ್ಕ ಈ ಉಳ್ಳಾಲ್ದೆಪ್ಪನ ಆರಾಧನೆ ಮೂಲ ಉಂತುದು ಹೋದಾನಾಗ ಒಂದು ಪ್ರಶ್ನೆ ಪ್ರಕಾರ ಚಿಂತನೆ ಮಲ್ತದ್ದು ಬಂದಾಗ ಈ ಅಪ್ಪೇನು ಊರು ಆರಾಧನೆ ಮಲ್ಪಡು ಮಲ್ತಿಜರ ಊರಿಗೂ ಸುಖಜ್ಜಿ ಬಂಡದು ಪ್ರಶ್ನೆ ಅದು ತೋಜಿದು ಬತ್ತಂಡ್ರಿ. ಆ ಪ್ರಕಾರ ಅದು ಐಕೆ ಜಾಗ ಒಂದು ಮೂಲ ಜಾಗಡಿ ಅವು ಯೋಗ್ಯವೇನ ರೀತಿ ರೀತಿ ಹೊಸತ್ತಾದ ಒಂದು ಜಾಗ ಬೋಡು ಬಂಡದು ತೋಜಿ ಬತ್ತಂಡು. ಆ ಪ್ರಕಾರ ಅದು ಮುಲ್ಪ ಪ್ರಸಾದ ರೈಕಲ್ ಬಂಡೇರಿ ಎನ್ನ ಜಾಗ ಆವು ನಾಂಡ ಮುಲ್ಪ ಮಲ್ಪಗ ಅಂದು ಅಂಚೆ ಪ್ರಶ್ನೆ ಚಿಂತನೆ ಒಂದು ಜಾಗ ಆವಂದು ಹತ್ತಂಡು. ಆ ನೆಟ್ಟು ನೆಲಟ್ಟು ಈ ಜಾಗನ ಉಳ್ಳಾಲ್ದೆಪ್ಪೆಗೆ ವ್ಯವಸ್ಥಿತ ರೀತಿ ಒಂಜಿ ಬೂಡುದ ಇಲ್ಲ ಬಣ್ಣಗ ಗುಡಿಗಟ್ಟಿಂದ ಗುಡಿ ಹತ್ತು ಬೂಡುದ ಇಲ್ಲದ ಲೆಕ್ಕನೆ ಮಲ್ತದ ಆ ಬೂಡುದ ಇಲ್ಲಟ್ಟು ಉಳ್ಳಾಲ್ದೆಪ್ಪನ ಪ್ರತಿಷ್ಠೆ ಮಲ್ಪಡು ಬಂಡ ತೋಜದತ್ತು. ಆ ಪ್ರಕಾರ ಅದು ಊರ್ದಕ್ಕಲು ಮಾತ ಸೇರೊಂದು ಪ್ರಸಾದ ರೈಕಲ್ನ ಮುಂದಾಳತ್ತೋಡು ಈ ಒಂಜಿ ಧಾರ್ಮಿಕ ಕಾರ್ಯಗೂ ಜತ್ತ ಎಲ್ಲಂಜಿ 14 ತಾರೀಕು ದಾನಿ ಕಾಂಡೆ ಗಣೋಮಾದು ಉಗ್ರಾಣ ಮೂರ್ತಾದು ನಾಗದೇವರಿಗೆ ಆಶ್ಲೇಷ ಬಲಿ ಪವಮಾನ ಕಲಶಾಭಿಷೇಕ ಒಟು ಆರಾಧನೆ ಅದು ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಹಾಕೊಂಡು ಬೈಯದ ಪಕ್ಕ ಹೊರೆ ಕಾಣಿಕೆ ಒಂದು ಹಾಕೊಂಡು 14 ತಾರೀಕು ದಾನಿ ಬಯ್ಯನ 4 ಗಂಟೆದ ಪಕ್ಕ ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡಪೆರಂಡು ಅರಣಿ ಮತನ ಮಾಡಿದ ಅಗ್ನಿ ಜನನ ಮಂತದ್ದು ಕಾರ್ಯಕ್ರಮ ಶುರು ಹಾಕೊಂಡು ಐಕ್ ಬೋಡ ವಾಸ್ತು ರಕ್ಷೋಗನ ದಿಕ್ಕಾಬಲಿ ಬೇತೆ ನಮ್ಮನೆ ಎಂಚಿನ ಮಾತ ಕಾರ್ಯಕ್ರಮ ನಾವು ಪೂರ 17 ತಾರೀಕು ದಾನಿ ಬೈಯದ್ದು ರಾತ್ರಿ ಮುಟ್ಟ ನಡಪೆರಂಡು 18 ಕಾಂಡೆ 7 ಗಂಟೆ 28 ನಿಮಿಷಗೂ ಅಪ್ಪೆನ ಉಜ್ಜಾಲು ಹುಲ್ಲಾದು ಅಪ್ಪೆನ ಪ್ರತಿಷ್ಠೆ ಆಯರಂಡು 5 ಪಕ್ಕ 8 ಗಂಟೆ 8:30 ಗಂಟೆಗೆ ಉಳ್ಳಾಲ್ದೆಪ್ಪೆಗೆ ಬ್ರಹ್ಮಕಲಶ ಅದು
ಚಂಡಿಕಾಯಾಗ ಎರಡು ಮಹಾಚಂಡಿಕಾಯಾಗ ಆಪುಂಡು. ಮಹಾಚಂಡಿಕಾಯಾಗ ಅದು ಮಧ್ಯಾಹ್ನ 16 ಗಂಟೆ ಗನಗ ಮಹಾಪೂಜೆ ಅದು ಪ್ರಸಾದ ವಿತರಣೆ ಅಂಚೆನೆ ಅನ್ನ ಸಂತರ್ಪಣೆ ಮತ್ತು ಕಾರ್ಯಕ್ರಮ ನಡಪುಂಡು. ಬಯ್ಯದ ಬರ್ತರು ದುರ್ಗಾ ನಮಸ್ಕಾರ ಸಾರ್ವಜನಿಕ ದುರ್ಗಾ ನಮಸ್ಕಾರ ಪೂಜೆ. ದುರ್ಗಾ ನಮಸ್ಕಾರ ಪೂಜೆ ಅದು ಐದಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಮಾತ ಧಾರ್ಮಿಕ ರೀತಿಯಲ್ಲಿ ನಡಪುಂಡು. ಈ ಅಪ್ಪೆನ ಒಂಜಿ ಹಿನ್ನೆಲೆ ಮನ್ಪುಣ ಎಂಕ್ಲಿಗೆ ಬೇತೆ ಬೇತೆ ಪ್ರಶ್ನೆ ಪೂರದು ನಗಲ ಸ್ತ್ರೀ ಶಕ್ತಿ ಉಂಟು ಆತೆ ಗೊತ್ತಾಯಿನ ಹೊರತು ಸುಮಾರು ವರ್ಷದಿಂಚೆ ತೋಜೊಂದು ಆಂಡ ಆ ಪೊರ್ತು ಬನ್ನಾಗ ಅಪ್ಪೆ ಮೂಲು ಲಕ್ಕದಂತನ ಬಣ್ಣ ಭಾರಿ ವಿಶೇಷವಾದ ರೀತಿ ಮೂಲು ಏಪ ಅಪ್ಪೆನ ಬಾಲಾಯಲಾಡು ಪ್ರತಿಷ್ಠೆ ಮಂತದನ ಆನಿದ ಬಕ್ಕ ಏರೇರು ಮದುವೆ ಒಂದು ಇತ್ತನ ಪೊಂಚೊಕ್ಕಳು ಅಕ್ಲೆ ಪೂರ ಮದುವೆನೇ ಆ ಪೂಜಿ ಅಡ್ಡೆ ಮುಟ್ಟಂದ್ರ ಸಂದರ್ಭ ಇತ್ತನ ಸುಮಾರು ಜನಕ್ಕಳು ಮದುವೆ ಆದ ಕೆಲವು ಬುಡ್ದು ಹೋತನಾಕಳು ಅವಲ ಕೂಡ ಒಡ್ಡೆ ಆತಂಡು ಅಂಚೆ ಇಡೀ ಊರು ಪ್ರಶ್ನೆ ಬೈದಂಡು ಅಪ್ಪೆನ ನಂಬೇಡ ಇಡೀ ಊರೇ ಬಂಗಾರದ ಬಟ್ಟಲ್ಲಿ ತಲೆ ಕಾಪುಂಡು ಅವೇ ಕ್ರಮಟ್ಟು ಇತ್ತದ ಪೊರ್ಲುದೊಳಗ ಬಂಗಾರದ ಬಟ್ಟಲ್ಲಿ ಇತ್ತೇನೆ ಸುರುವ ಒಂದು ಬೈದಂಡು ಮಾತೊಂಜಿ ಒಗ್ಗಟ್ಟುಲ ಮಾತ ಪೊರ್ಲುಲ ಸುರು ಮಲ್ಪನಾಗ ಕಾಸಡಿ ಭಾರಿ ಬಂಗೊಡುತ್ತೆ ನಾಂಡ ಇತ್ತೆ ಪೋಂದು ಬಂದಾಗ ಐಕೆ ಬೋಡಪ್ಪನ ಆರ್ಥಿಕ ಪರಿಸ್ಥಿತಿಲ ಭಾರಿ ಎಡ್ಡೆ ರೀತಿ ರಾವೊಂದುಂಡು ಅಂಚೆ ಮಾತೆರ್ಲ ಈ ಎಲ್ಲ ಬ್ರಹ್ಮಕಲಶದ ಪೊರ್ತುಡು ಸಾಕಾರ ಕೊಡ್ದು ಅಪ್ಪೆನ ಪ್ರಸಾದದೊಂದು ಮಾತೆರ್ಲ ಧನ್ಯರಾವಡು ಪಂಡದು ಅಪ್ಪೆನ ಪ್ರಾರ್ಥನೆ ಮಾಡ್ತಾನೆ. ಉಳ್ಳಾಲ್ತಪ್ಪೆನ ಕ್ಷೇತ್ರ ಈ ಒಂಜಿ ಪುಣ್ಯಭೂಮಿಡು ಸುಮಾರು 9 ತಿಂಗಳು ತುಂಬು ನಮ್ಮ ಈ ಅಪ್ಪೆನ ಈ ಒಂಜಿ ಬೀಡು ನಿರ್ಮಾಣ ಮಲ್ಪೆರೆ ಮೂಲು ಶಿಲಾನ್ಯಾಸ ಮಲ್ತದೆ ಐದು ಬಕ್ಕ ನಮ್ಮ ಈ ಕೆಲಸ ಕಾರ್ಯನು ನಮ್ಮ ಪ್ರಾರಂಭ ಮಲ್ತ ಈ ಒಂಜಿ ದೇವಸ್ಥಾನದ ಒಟ್ಟು ಖರ್ಚು ವೆಚ್ಚ ಸುಮಾರು 1 ಕೋಟಿದ ವೆಚ್ಚ ಪಂಡದು ಅವೇನು ನಮ್ಮ ನಿಗಣ ಮಲ್ತದೆ. ನಮ್ಮ ಬೆದ್ರಡ್ಕದ ವಾಸ್ತುಶಿಲ್ಪಿ ರಮೇಶ್ ಕಾರಂತೇರ್ನ ಮಾರ್ಗದರ್ಶನೋಡು ನಮ್ಮ ಈ ಒಂದು ಕೆಲಸ ಕಾರ್ಯನು ಶುರು ಮಲ್ದ. ನಮ್ಮ ಈ ಕೊನಜೆ ಗ್ರಾಮಡು ಬಹಳ ಆರ್ಥಿಕ ಪರಿಸ್ಥಿತಿ ಭಾರಿ ಪಿರೋಪುನಂಚಿನ ಈ ಗ್ರಾಮ ಈ ಊರುಡು ಎಂಗ್ಲು 1 ಕೋಟಿ ರೂಪಾಯಿದ ಈ ಒಂಜಿ ಕೆಲಸನು ಎಂಚ ಮಲ್ಪುಣಿ ಬಂಡದು ಭಾರಿ ಒಂಜಿ ಐತ ಬಗ್ಗೆ ಮಸ್ತ್ ಚರ್ಚೆ ಮಲ್ತೊಂದಿತ್ತ ಅಂಡ ಈ ಒಂಜಿ 1 ಕೋಟಿದ ಈ ಒಂಜಿ ದೇಗುಲ ನಮ್ಮ ಈ ಊರದ ಮಹಾಜನತೆದ ಪಂಡ ಎಂಕಲ್ನ ಈ ಊರುಡು ಮಸ್ತ್ ಶ್ರಮಜೀವಿಲು ಬೆನ್ಪಿನ ಆ ಒಂಜಿ ವರ್ಗ ಉಂಡು. ಈ 1 ಕೋಟಿಡು ಸುಮಾರು ಒಂಜಿ 40 ಲಕ್ಷದ ಮಿತ್ತು ಕೆಲಸ ಕಾರ್ಯನು ನಮ್ಮ ಈ ಊರದ ಜವಣಿಯರು ರಾತ್ರಿ ಪಗ್ಗೆಲು ಬೆಂದದು ಈ ಒಂಜಿ ದೇವಸ್ಥಾನವನ್ನು ನಮ್ಮ ಪೂರ ಸೇರಿದು ಕಟ್ಟದ. ಬಹುಶಃ ಪೂರ ದಿಕ್ಕಡ್ಲ ಕಾಸುಡು ದೇವಸ್ಥಾನ ಕಟ್ಟಂಡ ಮೂಲು ನಮ್ಮ ಊರದ ಜವಣಿಯರ್ನ ಆ ಬೆಗರದ ಒಂದು ದೇವಸ್ಥಾನ ಅಂಚಾದ ಆ ಅಪ್ಪೆ ಪರಿಪೂರ್ಣತೆಡು ಮೂಲು ನೆಲ ಹತ್ತಿರ ಪಣಪುಣಕ್ಕೆ ದಾಲ ಸಂಶಯನ ಹೆಜ್ಜಿ ಪ್ರತಿದಿನಲ ರಾತ್ರಿ 6 ಗಂಟೆ ಹಿಡ್ದು 10 ಗಂಟೆ ಮುಟ್ಟ ಅಂಚನೆ ಪ್ರತಿ ಆದಿತ್ಯವಾರ ಕಾಂಡೆ ಹಿಡ್ದು ಸಾಧಾರಣ ಬಯ್ಯ ಮುಟ್ಟ ಪೂರ ನಮ್ಮ ಊರದ ಅಪ್ಪೆಲ್ಲು ಜವಣಿಯರು ಜೋಕುಲು ಪ್ರಾಯದಕ್ಕುಲು ಎನ್ನಂದೆ ಪ್ರತಿ ವರ್ಲ ಜಾತಿ ಮತ ಭೇದ ಮರತದು ಪಕ್ಷ ಭೇದ ಮರತದು ಬಡವ ಬಳ್ಳಿದ ಪಂಪನ ಭೇದ ಮರತದು ಪೂರೆಲ್ಲ ಒಂಜಪ್ಪೆ ಜೋಕುಲು ಲೆಕ್ಕ ಈ ಒಂಜಿ ಅಪ್ಪೆನ ದೇವಸ್ಥಾನ ಕಟ್ಟರೆ ಕಂಕಣ ಬದ್ಧರಾದ ಬೆಂದೊಂದುಲ್ಲೇರು ಐತ ನಿದರ್ಶನವಾದ ನಿಕ್ಲಿ ತೋಜನ ಮುಲ್ಪ ಈ ಜಾಗ ದುಂಬು ಎಂಚೆ ಎತ್ತನು ಇತ್ತ ಎಂಚೆ ಆತನು ಬಂಡದು ಸಾಧಾರಣ ಈ 1 ಕೋಟಿ ರೂಪಾಯಿದ ಈ ಒಂಜಿ ವೆಚ್ಚಡು ಎಕಡೆ ಪಲ್ನ ಕಣೆ 40 ಲಕ್ಷದ ಮಿತ್ತದ ಒಂಜಿ ಕೆಲಸ ನಮ್ಮ ಈ ಒಂಜಿ ಶ್ರಮ ದಾನೋಡು ಆತಂಡು ಅಂಚಾದ ನನಾತ್ ಆ ಕೆಲಸ ಮಾತ್ರ ಅಂಚಿನ ಅಕ್ಲೆಗೆ ದೇವರ ಎಡ್ಡೆ ಮಲ್ಪಾಡು ಆತ ಮಾತ್ರ ಆತು ಈ ದೊಂಪೋಗು ಮಡಲ ಮುಡಪಂಚಿನ ಕೆಲಸವನ್ನು ಪೂರ ನಮ್ಮ ಊರದ ಅಪ್ಪೆಲ್ಲೂ ಶ್ರಮದಾನ ಮುಖಾಂತರ ಮಲ್ತೇರು ಅಂಚಾದ ಈ ದೇಗುಲ ಬಾರಿ ಪೊರ್ಲ ಹಾಕೊಂಡು ನೆಕ್ ಬ್ರಹ್ಮಕಲಸ ಹಾಪುಣ ಈ ಸಂದರ್ಭಡು ನಿಕ್ಲ ಪೂರನ ಸಹಕಾರ ಕೇಳೊಂದು ಆತರೆಗಳ ಧನ್ಯವಾದಗಳು ಅಂಚನೆ ಪತ್ರಿಕಾ ಮಿತ್ರರು ಪತ್ರಿಕಾ ಪ್ರತಿನಿಧಿನ ಕೈಲ ಮಾತರೆಗಳ ಧನ್ಯವಾದಗಳು ಅಂಚನೆ ಊರದ ಪತ್ನ ಮಾತ ಸಜ್ಜನ ಬಂಧುರೆಗಳ ಧನ್ಯವಾದಗಳು ಎಂಕಲ ಪತ್ರಿಕಾಗೋಷ್ಠಿ